ಬಲ್ಲೆ ಐಕೊಂಜಿ ವಿಶೇಷ ಅಂದು ಉಂಡು. ಅದೇ ಅವ್ಲು ಹೋಟೆಲ್ ಬಂದೆ. ಸೊಲ್ಮೆಲು ಮಾತೆರೆಗ್ಲ. ಚೌತಿದ ದುಮ್ನಾನಿ ಪಂಡ ಇನಿ ಗೌರಿ ಪೂಜೆ. ನಮ್ಮೆಲ್ಲಡೆ ಗೌರಿ ಪೂಜೆ ಚೌತಿದ ದುಮ್ನಾನಿ ಮುಲ್ ಬಿನ್ನೆರ್ ಬೈದೆರ್ ತೂವೊಂದುಲ್ಲಾರ್. ಬಿನ್ನೆರ್ ಏರ್ ಪಂಡ ಎಲಿ. ಎಲಿ ಪಂಡ ನಮಕ್ ಗಣಪತಿನೊಂಜಿ ಸ್ವರೂಪ ಅಂದ್ ಪನ್ಪ. ಗಣಪತಿನ ವಾಹನ ಎಲಿ, ನಿಕ್ಲೆ ಗೊತ್ತಿಪ್ಪು, ಮೂಷಿಕ ವಾಹನ ಪಂದ್. ಅಂಚ ಏತೋ ಕೆಲವು ಶಾಪ್ಲೆಡ್ ಪೂರ ದೇವೆರೆಗ್ ದೀಪ ದಿನಗ ಒಂಜಿ ಸೈಡ್ ಡ್ ಒಂಜಿ ಸಕ್ಕರೆನ ದಾದಾಂಡಲ ಎಲಿಕ್ ದೀಪೆರ್ ಯಾನ್ ತೂತೆ ಕುಡ್ಲಡ್ ಒಂಜಿ ಶಾಪ್. ಅಂಚ ನಮಕ್ ಬೊಕ ಮಾತ ಮಲ್ಲ ಮಲ್ಲ ಪೆರ್ಗುಡೆ ಅತ್ತ್, ಎಲ್ಯ ಎಲಿಕುಲು ಉಪ್ಪುಂಡತ, ಅಂಬುಸುಂಟು ಉದ್ದದ, ಅವು ಗಣಪತಿ ಎಲಿ ಇಂದ್ ಪನ್ಪೆರ್. ಅವು ಹೆಚ್ಚ ಮಲ್ಲ ಆಪುಜಿ, ಎಲ್ಯ ಉಪ್ಪುನು. ಅಂಚಂದು ಗಣಪತಿನ ಪೂಜೆದ ದುಮ್ನಾನಿಯ ನಮ್ಮ ಇಲ್ಲಡ್ ಒಂಜಿ ಚೌತಿಗೆ ಬಿನ್ನೆರ ಇದ್ದಾರೆ ಎಂಗಲ ಇಲ್ಲಡ್ ತೋಜುಂಡ ಬೇರ್ಲ ಅಂಡು ಪುಟ್ಟಿನಾತ ಪುಟ್ಟಿನಾತ ಬಜಿ ಎಲ್ಲಿ ಪೂಜ ತೋಜುಂಡ. ಅವಳು ಹಾಸಿಗೆ ದೇದಿತ್ತ ಅನ್ನ ಸುಮಾರು ಅಂಚನೆ ಇತ್ತು ನಾತ ಅದು ಈಯ ಪೋಯ್ಬಕ ಹಾಸಿಗೆನೆ ದೇಯಿಜಿ. ಅಂಚ ಅವು ಅವಲೆತ್ತು ನೀನಿ ನನ್ನ ಎಲ್ಲ ಚೌತಿ ಆತ ಎಲ್ಲ ಪರ್ ಬೆಡ್ಡ ದಿನ ಆತ ಪಂದ ಹಾಸಿಗೆ ತೆಪ್ಪು ಒಂಜಿ ಎಲಿ ಉಂಡು. ಆಗ ಡೋರ್ ಪೂರ ಕ್ಲೋಸ್ ಬಂತದು, ಎಲಿ ಪತ್ತ ಒಂದುಲ್ಲ ಈಜಿನ ಉಲಾಯಿ ಮಿನಿ ಬಲ್ತುಂಡ. ಐಕ್ ಚೌತಿದ ದುಮ್ನಾ ನೀನಿ ಇನಿ ವಾರ, ಇನಿ ಗುರುವಾರ ಎಲ್ಲ ಶುಕ್ರವಾರ ಚೌತಿ. ಯಶು ಎಲ್ಲಿ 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 ಹೋಗುದು ನೀನು ಈಗ? ಎಲ್ಲಿ ಹೋಗುದು? ಎಲ್ಲಿ ಹೋಗುದು? ಎಲ್ಲಿ ಹೋಗುದು? ಎಲ್ಲಿ ಹೋಗುದು? ಪಪ್ಪ ಅಂಡಿತ ಬೀಲಾಡು ಬರ್ತದೆ ಇತ್ತಕ್ಕುದು ಅಂಚಿ ಬೇಸಪ್ಪದಡೆ ಬಲ್ತುಂಡು. ಅಷ್ಟಮಿ ಲಕ್ಕನೆ ಚೌತಿಗ್ಲ ಅಂಜಿ ಪೋಯರ ಆಪುಜ ನೆನ್ಯ ಇಂಬೇರ್ ಪಂಡೇರು ಕಾಂಡೇನೆ ಕಾಂಡೇನೆ ಪೋಲೆ ಮಾರ್ಕೆಟ್ಗೆ ಬಂದು. ಇಂಕ್ ಬಸ್ಸಿಟ್ಟು ಬಚ್ಚುಂಡು ಬೊಕ ಅಲ್ಪ ಬಸ್ಸಿಟ್ಟು ಪೋದೆ ಬೊಕ ದೊಂಬುಡು ದೊಂಬುಡು ಬೊಕ ಅಂಚಿಂಚಿ ಪೋಯರ್ನೆ ತೀರುಜಿ. ಐಕ್ ಇರ್ ಬತ್ತಿಕ ಪೋಯಿ ಬಂತೆ. ಅಷ್ಟೇ ಎಕಡೋರ ಜೋರು ಗಾಳಿ ಬರ್ಸ ಬತ್ತೀನಿ ನಾನು ಎನ್ನಿ ಅಷ್ಟೇ ಲಕ್ಕನೆ ಆಂಡು. ಬಟ್ ಇತ್ತೆ ದೊಂಬುಂಡು ಕಾಣೆಂಚಿಲ ದೊಂಬೆತ್ತು ನಡುಟೋರು ಒಂಚೂರು ಬರ್ತೇನೆ. ಬುಡಿ ಬಲ ಇಂಚಿ. ಯಜಮಾನ್ರು ಬಂದ್ರು, ಯಜಮಾನ್ರು ಯಜಮಾನ್ರು ಬತ್ತೇರು. ಬೇಗ ಚಾ ಒಂಜಿ ಪಾರ್. ಹಾ ಯಜಮಾನ್ರು ಕರ್ಂಬು ಅಂತೇರು, ಕರ್ಮು ಕರ್ಂಬು ಬತ್ತೆ ಬತ್ತೆ. Salian and family getting to Salian and family get ready to tour. ಅಜ್ಜಿಬಿಡಿ ಬಲೆ ಚೌತಿ ಸಾಮಾನ್ ಕನ್ರಿ ಪೋಯ್ ಒಕ್ಕಡೆ ಒಂಜಿಂದು ಸಾಮಾನು ಕನೆರೆ ದಾಲೆಜ್ಜಿ ಕರ್ಂಬು ಕನೆದೇರು ಮೂಡೆ ಕನೆದೇರು ತರಕಾರಿ ಉಂಡು. ಮೇಯ್ನ್ ದಾದ ಪಂಡ ಎಂಕ್ ಗೌರಿ ಕಾಚಿ ಮಧ್ಯಾಹ್ನ ಐತಲ್ಲ ಅಲತ್ತೆ ಕೊರುವನು ಬೊಕ್ಕ ಬೊರ್ಚು. ಆರ್ ಕನಪೆ ಬಂಡೇರ ಆಂಡಲ ಎಂಕ್ ಒಂದು ಆಸೆ ಗಾಡಿ ಹಿಡ್ಕೊಂಡು ದಾನೋಡು. ಈ ಬರ್ಪನ ಸಿಬ್ಬ ಬರ್ಪನ. ಅಂಚ ಅಲ್ಲೇ ತೋರ್ಗ ಗುಲ್ಪು. ಅಂಚ ಕಾಜಿ ಕನಕ ಬೊಕ್ಕ ದೇವೆರೆಗ್ ಪೂ ಪೂರ ಅವಡ ಆತೆ ಬೊಕ್ಕ ದಾಲೆಚ್ಚಿ ಆಂಡಲಂಜಿ ಪೋಯ್ ಅಷ್ಟಮಿಗೆ ಎಂತ ಪೋತಿಜಿ ಚೌತಿ ಕಾಂಡ ಪೋಯ್. ಹೆಲ್ಮೆಟ್ ಇಂದು ಉಪ್ಪಡ ಗೇಟ್ ಹಿಡ್ಕುಂಟು ಚುಲೋ ಇದೀಗ. ಸಿಂಬೆ ಬರ್ಚಿ ಸಿಂಬೆ ಬರ್ಚಿ ಗುಡ್ಡೆ ಪೋಯ್ ಸಿಂಬೆ ಬರ್ಚಿ. ಬಾಯ್ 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 ಸಿಂಬೆ ಬಾಯ್. ಗಂಟೆ ಗಂಟೆ ನಾಲ್ಕು ಕಾಲಾಂಡು ಐನಾರು ಬರೋಡು. ಇಂಕ ಗೌರಿ ಕಾಜಿ ಕಂತದು ಪೂಜೆ ಅದು ಬೊಕ್ಕಾಂಡ್ ಕೈಕಿದಿ. ಯಜಮಾನ್ರ ನಾ ಹೋಟೆಲ್ದ ಕೈತಲ್ದ ಅಂಗಡಿಗೆ ಬೇರೆ ಬಕ್ಕ ಬೀಚ್ ರೋಡ್ಗು ಬಂಟ್ವಾಳ ಪೇಂಟೆಗೆ ಬೊಡ್ಚಿ ದಾರ್ನ ಹೋಟೆಲ್ದ ಕೈತಲ್ದ ಅಂಗಡಿ ಅಂಚಿ ಇಡೆಗೆ ಬೈದು. ಹಾ ಹಾ ನಮ್ಮ ಹೋಟೆಲ್ ನಮ್ಮ ಹೋಟೆಲ್ ಅವಳ ಹೋಟೆಲ್ ಬಂದೆ. ಅಜ ನಿಜ ಓಡಿ ಗೊತ್ತು ಅಜನ. ದಾನೆ ದಾನೆ 20 ಮಾರ 50 ದೊಡ್ಡ ಮರ 50. ಅವಿನಿ ದೊಂಬ ತಂಚ ಪೂರ ಕರ್ಚಿದುಂಡು ದೊಂಬುಗು. ನಮ್ಮ ಏಪಲದ ಅಂಗಡಿ ಹಿಡಿದು ಮೂಲೆ ಬನ್ನಿ. ಅವಳ ಫ್ರೆಶ್ ಉಂಡ ಇಜ್ಜ. ಅಪರೂಪ ಇಲ್ಲದ ಪೂವೆ ದೀಪುನು ಏಪದನ್ನೆಲ್ಲ ನುಂಗು ದಿನ ಕೊರ್ಪಾತ ಐಕ್ ಅಂದು ಕಾಂಡೆ ಕಾಂಡೆ ತೂನಾಗ ಬೇಜಾರು ಕುರಿ ದಿಪ್ಪುಣ ಐಕ್ ಇಲ್ಲದ ಐತಾನೆ ಇನ್ ಫ್ರೆಶ್ ಗುರು ಮಲ್ಲಿಗಿಜ್ಜ ಏತು ಚೆಂಡೆಗ್ ಓ ಬಲ್ಲದನ ನೂಲ್ದಾನ ಅಂದ ಆರೋಲೇರು ಫ್ರೂಟ್ಸ್ ದಾರು ಈ ಮೇಟ್ ಇತ್ತನತ ಆ ನಿಕುಲ ಮೇಟ್ ಇಜ್ಜಿ ಬೈದಿಜ್ಜಿ ಯಾನ್ ಯೋಚನೆ ಮಾಡಿ ಬರಂದೆ ಒಂಜಿ ವರ್ಷ ಅಂತಿಜ್ಜಿ. ಹಾಂ ಲಾಕ್ಡೌನ್ ಲಾಸ್ಟ್ ಐಡ್ದಕ್ಕ. ಹಾಂ ಐಡ್ದಕ್ಕ ನಿಕಲ ಬೇ ಅವು ಒಂಜಿ ವರ್ಷ ಕರೆಂಡು. ಹಾಂ ನಿಕಲ ಲಾಕ್ಡೌನ್ ಶಿಫ್ಟ್ ಆಯ್ನಾ ಅಂದ ಇದು ಅವ ಸೇಮತಿಗೆ ಒಂದು ಶೋಕ್ ಉಂಟು. ಇದು ಅವ ಅಂದೆ ಫ್ರೂಟ್ಸ್ ಎಲ್ಲ ಅವಲೇ ಉಂಟು. ಏತು ಅವಲಿರುವ ಇದೇನಾದ ಓಡಣ್ಣ ಫ್ರೂಟ್ಸ್ ಗೊತ್ತಲ್ಲ ಪೋಲೆ. ಹಾಂ ನೀರು ಅಲ್ಪ ಮೂಡಿನಿ. ಬೀಸು ರೋಡ್ ಇತ್ತೆ ಮೂಡೆ ಬಂಡ ಇಂಚೆನೆ ಒಂದು ಕಾಲಿಗೆ ಅಂಗಡಿದ ಅಂಗಡಿದ ಎದುರು ಒಂಜಿ ಮೂಡೆ ಬರ್ದಿತ್ತೆ ರಾತ್ರಿ ಸ್ವಲ್ಪ ದಾಲ ಇಚ್ಚಿ ಒಂದು ಒರಿಯ ಅಂದ ಆ ಒರಿಯ ದಾದ ಅಂತಾರೆ ನಾನು ನನ್ನ ಪೂಂಗೆ ಬರ್ತದೆ ಹೋಗ್ಕೊಂಡ ಕಡೆ ನಮಕೊಂಜಿ ಒಂಜಿ ತರಕಾರಿ ಯಾವುದು ಪದುಪ್ಪೆ ಮುಲ್ಲೊಂಜಿ ತರಕಾರಿ ಅಂಗಡಿ ಉಂಟು. ಚಿನ್ನ ಪದುಪ್ಪೆ ಉಂಡದಲ್ಲ ಮೊಬೈಲ್ ದಂಗಡ್ಡತೆ ಹೌದು ರಿಪೇರಿದ ಪದುಪೆಜ್ಜೆ ಪದುಪೆ ಮುಗಿಂಡ ದಂಟು ಮಲ್ಲ ಗೌರಿ ಕಾಚ್ ಗೌರಿ ಕಾಚ್ ಕಾಜಿ ಕಾಜಿ ಗೌರಿ ಕಾಜಿ ಫುಲ್ ಟ್ರಾಫಿಕ್. ಬಿ ಸಿ ರೋಡ್ ಬತ್ತದು ಸಿಂಪಲ್ ಅಂಚಿ ಗೌರಿ ಪೂಜೆ ಆಂಡ್. ನನ ಈ ಕಾಜಿನ್ ದೀಪೆ. ಚಿಕ್ ಚಿಕ್. ಗೌರಿ ಕಾಜಿ ಅಂಚನೆ ಒಂಜೇ ಪೂಜೆ. ಕಾಜಿದ ಸೈಜ್ ತೂಲೆ. ಯಾನ್ ಈತ್ ತೋರಲ್ಲಿ ಈತ್ ಎಲ್ಯ ಕಾಜಿ. ಅವು ಎಂಚ ಪಂಡ ಕುಪ್ಪಿದ ಕಾಜಿ ದೀವೊಂದೆ ಇತ್ತುಂಡ ಮುಲ್ಪದ ಗಂಟ್ ಗಂಟು ಮೆದು ಆಪುಂಡು. ಅಂಚ ಏತ್ ಎಲ್ಯ ಕಾಜಿಲ ದೀಯರೆ ಆಪುಂಡು. ಯಾನ್ ಜಾಸ್ತಿ ಮಲ್ಲ ದೀಪುಜಿ, ಸಾಬೂನ್ ಪಾಡ್ದ್ ಎಲ್ಯ ದೀಪೆ. ಬೊಕ ಜಾಸ್ತಿ ಇಲ್ಲ ಇನಿ ಕಂತಿಜಿ, ಒಂತೆ ದೀಪೆ. ದಾಯೆ ಪಂಡ ಎಂಕ್ ಬೇಲೆ ಮನ್ಪುನಗ ಉಂದಾಪುಂಡು. ಕಾಜಿ ದೀಜಿಂಡ ಮೂಲು ಗಟ್ಟಿ ಆಪುಂಡು. ಬೊಕ್ಕ ಕಾಜಿ ದೀಯೆರ್ನೆ ಆಪುಜಿ. ಕಾಜಿ ದೀವೊಂದು ಇತ್ತ್ಂಡ ಮೂಲು ಸಾಫ್ಟ್ ಆಪುಂಡು. ಅಂಚ ಏತ್ ಎಲ್ಯ ಕಾಜಿಲ ದೀಯೆರೆ ಆಪುಂಡು. ಕಾಜಿ ದೀವು ಯಜಮಾನ್ರೆ. ಚೋಕ ಮುಂಬೈ ಚೋಕ. ಗೌರಿ ಕಾಜಿನ ಕಂತುದು ಏಪಲ ಅತ್ತುಂಡ ಅಂಗಡಿಡ್ ದೀಪುನ ಅತ್ತ್ ಕಂತುದು ಅಂಚನೆ ದೀಪುನ ಪೂರ ದೀಯರೆ ಬಲ್ಲಿ. ಐಕ್ ಒಂಜಿ ವಿಶೇಷ ಅಂದ್ ಉಂಡು. ದೇವಸ್ಥಾನಲೆಡ್ ಪೂರ ಕಪ್ಪು ಕಾಜಿ ಕೊರ್ಪ, ನಮ ಪರಕೆ ಕೊರ್ಪ, ನಮಕ್ ಕೊರ್ಪೆರ್. ಐಕ್ ಒಂಜಿ ವಿಶೇಷ ಅಂದ್ ಉಂಡು. ಅಂಚನೆ ಕಂತುದು ಅಂಚನೆ ದೀಯರೆ ಬಲ್ಲಿ. ಪೂಜೆ ಮಂತಿಜಿನಲ ಮಲ್ಲೆಜಿ, ಅಟ್ಲೀಸ್ಟ್ ಒಂಜಿ ದೇವೆರ್ನ ಸ್ಟ್ಯಾಂಡ್ ಡ್ ದೀದ್ ಐಕ್ ಒಂಚೂರು ಕುಂಕುಮಲ ಪೂಲ ದೀದ್ ಒಂಜಿ ಊದುಬತ್ತಿ ಪೊತ್ತಾದ್ ದೀಂಡ. ಗೌರಿ ಪೂಜೆ ಗೌರಿ ಕಾಜಿ ಪಂಡ ಒಂಜಿ ವಿಶೇಷ ಉಂಡು. ಯಾನ್ ಪನ್ಪುನಲ ಎಚ್ಚರ ಉಂದಾವು, ಬಟ್ ಎಂಕ್ ಪನ್ಕ ಪಂದಾಂಡ್. ಯಾನ್ ಏತೋ ಫ್ಯಾನ್ಸಿಡ್ ಪೂರ ಕೆಲವೆರ್ ತೂಪೆ ಅಲ್ಪನೆ ಪೂರ ದೀಪುನ ಪೂರ. ಬಟ್ ಅವು ಅಂಚ ದೀಯರೆ ಬಲ್ಲಿ. ಅಂಚ ದೀಪುನಾಂಡ ಏಪಲ ದೀಯರೆ ಬಲ್ಲಿ. ಗೌರಿ ಪೂಜೆದಾನಿಯೇ ಗೌರಿ ಕಾಜಿದಾಯ ದೀಪುನು, ವಾ ದಿನಲ ಕಾಜಿ ದೀಯರೆ ಬಲ್ಲಿಯಾ ಅಂಚ. ಇತ್ತೆ ನಮ್ಮ ಕೆಂಪುದ ಕಪ್ ಕೆಂಪುದ ಪಚ್ಚದ ಗಚ್ಚಿದ ನಮ್ನೆ ನಮ್ನೆದ ಪೂರ ಬಾಕಿ ದಿನಟ್ಲ ದೀಪಂಡ ಗೌರಿ ಕಾಜಿ ಗೌರಿ ಪೂಜೆಗೆ ಅತ್ತಂಡ ದೇವಸ್ಥಾನದ ದೇವಸ್ಥಾನದ ಅತ್ತಂಡ ಗೌರಿ ಪೂಜೆಗೆ ಆತೆ ಅಂಚ. ಅಂಚ ಎಂಕ್ ಸಮ ಆಪುಜಿ ಅಂಚನೆ ದೀಯರೆ. ಐಕೊಂಜಿ ದಾಲ ಪೂಜೆ ಮನ್ಪಂದೆ. ಬೊಕ ಕಂತುದ್ಲ ಅಂಚನೆ ಫ್ಯಾನ್ಸಿರ್ದ್ ಕಂತ ಡೈರೆಕ್ಟ್ ದೇವೆರ್ನ ಎಟ್ಲ ದೀಯರೆ ಬಲ್ಲಿ. ಒಂಚೂರು ನೀರುಡು ಮುರ್ಕಾದ್ ಇಪ್ಪೊಡು ಅತ್ತ ಒಂಚೂರು ಅತ್ತಂಡ ನೀರು ಒಂಚೂರು ತಲಿಪೊಡು. ದಾಯೆ ಪಂಡ ಪೂರ ಮುಟ್ಟುವೆರ್, ಒಟ್ರಾಸಿ ಪೂರ ಮುಟ್ಟುವೆರ್. ಇತ್ತೆ ನಮ್ಮ ದೇವೆರೆಗ್ ಒಂಜಿ ಫ್ರೂಟ್ಸ್ ದೀಪುನಾಂಡ ಅತ್ತಂಡ ಪೂ ಪಾಡುನಾಂಡ ನೀರು ತಲ್ತ್ ಪಾಡುಜನ ಅಂಚ. ಓಕೆ, ಎನ್ನೊಂಜಿ ಗೌರಿ ಪೂಜೆ ಆಂಡ್, ಗೌರಿ ಕಾಜಿ ದೀದಾಂಡ್. ಅವು ಬಂದ ಪೂರ ನನ ಕಲಪೆರೆ ಉಂಡು. ಅಪಗ ಮಸ್ತ್ ಇತ್ತು ಐತ ಇಡೇಟ್ ಪೂರ ಬಂದ ಪೋಪುಂಡು. ಐಕ್ ಬೊಕ ಎಲ್ಯ ದೀತಿನಿಂದತ್ ಎಲ್ಯಲ ಎಡ್ಡೆ. ಬೊಕ ಆತೆ ದೀನಿ ಅವು ತೂಕ ನನ ಎಲ್ಲ ಮಿನಿ ದೀಕಾನ್. ಬೊಕ ಎನ್ನ ಕೈಟ್ ಜಾಸ್ತಿ ಒರಿಯುಜಿ ಅವು. ಇತ್ತೆ ಕುಂಟಾರ್ದೆರೆ ಪೂರ ಇಜ್ಜತ ಒರಿಯರ್ಲ ಯಾವ ಪನ್ರೆ ಆಪುಜಿ. ಇಜ್ಜಿಂಡ ಕಲ್ಲುಗು ಕಲ್ಲುಗು ಹಾಕದೇ ಪೋವೊಂದಿತ್ತುನು ಕಾಜಿ. ಓಕೆ ಫ್ರೆಂಡ್ಸ್, ಎನ್ನೊಂಜಿ ಎಲ್ಯೊಡು ಗೌರಿ ಪೂಜೆಲ ಆಂಡ್. ಅಂಚನೆ ಗೌರಿ ಪೂಜೆ ದಿನತ ಎಲ್ಯ ವ್ಲಾಗ್ನ ಇಡೆ ಮುಗಿಪುಗ. ತಿಕ್ಕುಗ ನಮ ನನ ಎಲ್ಲ ಚೌತಿದ ವ್ಲಾಗ್ಡ್. ಆತ್ನೇಟ ಟೇಕ್ ಕೇರ್, ಬಾಯ್.